ಬಾಕತಿಮಾರ್ ಬೊಕ್ಕ ತೀರ್ಥ ಬೈಲ್ ಕಂಡ ನಡುಟು ಒಂಜಿ ಪೊರ್ಲುದ ಇಲ್ಲಿ ಆ ಇಲ್ಲದ ಉಲೈ ಒಂಜಿ ಸಂಸಾರ. ಆ ಸಂಸಾರಡು ಒಂಜಿ ಪ್ರೀತಿದ ಮಗೆ ತೀರ್ಥದಿಂದ ಪೆರ್ಗುಡೆಕುನೋವು ಮಿತ್ತದಿಂದ ಗಿಡಿಕುನೋವು ಪಂಡಿದು ಮೋಕೆಡ್ ಸಾಂಕದ ಬೈದಿನ ಪ್ರೀತಿದ ಅಪ್ಪೆ ಸೀತಕ್ಕೆ ಬೊಕ್ಕ ಅಮ್ಮೆರು ರಾಮಣ್ಣೆ ಅಕ್ಲೆಗೊಂಜಿ ಏಕಪುತ್ರೆ ಕೃಷ್ಣೆ. ಧರ್ಮದ ಸಾಧಿನ ನಡತೊಂದು ನಿಷ್ಠೆಡು ಬದುಕೊಂದು ಇತ್ತಿನ ಈ ಸಂಸಾರ ತನ್ನ ಒಂಜಿ ಮಗನ್ ಪೊರ್ಲುಡು ಬರವ್ ಕಲ್ಪಾದು ಎಡ್ಡೆ ಸಾದಿಗೆ ಕನೋಡೊಂದು ಎಲ್ಲೆ ಎಂಕ್ಲಿನ ಖಂಡಿತ ಮೋಕೆಡು ತೂವೇ ಪನ್ಪಿನ ಭರವಸೆ ಈ ರಾಮಣ್ಣಗಳ ಸೀತಕಗಳ ಇತ್ತಿನ ರಾತ್ರ ದಿನೋಲ ದೈವದೇವರಡ ನಟ್ಟೊಂದು ಶಾಲೆಡು ಕಲ್ಪಾದು ಮಲ್ಲ ಮಲ್ತೇರು ಮಗೆ ಕೃಷ್ಣನ್. ಇನಿ ಕೃಷ್ಣೆ ಎಡ್ಡೆ ಜ್ಞಾನದಿ ಇದ್ದು ಕಲ್ತದು ಅಪ್ಪೆ ಅಮ್ಮನ ಪ್ರೀತಿಗೆ ದಾಲಾ ಕಮ್ಮಿ ಆವಂದಿಲಕ ಅಕಲು ಎನ್ನಿಲಕನೆ ಶಾಲೆಡ್ದು ಮಿತ್ತು ಪೋದು ಕಾಲೇಜಿನ ಮುಟ್ಟು ಮಿತ್ತಾರದು ಕಲ್ಪುನೆಟ್ ಮಾತೆರ್ದಲ್ಲ ಉಮೇದು ದೀದು ಕಾಲೇಜಿನ ಎಡ್ಡೆ ಅಂಕೆ ದೆತ್ತದು ಪಾಸಾಯೇ ಕೃಷ್ಣೆ. ಅಮ್ಮ ಓ ಅಮ್ಮ ಪಪ್ಪ ಓರ್ಲರು ಬೇಗ ಬಲೆ ದಾದಮಾಲೆ ಭಾರಿ ಖುಷಿಟುಲ್ಲ ಅಮ್ಮ ಯಾನು ಡಿಗ್ರಿ ಪಾಸಾಯೆ ಇಂದೆ ಅಮ್ಮ ಲಾಡು ಪೂರಾ ಆ ದೇವರನೇ ದಯ ಕೃಷ್ಣ. ಪಪ್ಪ ಓಲುಲ್ಲೇರಮ್ಮ ಆರು ಕಂಡದಡೆಗೆ ಪೋತೀರು ಕಟ್ಟ ಪುಣಿತ ಕೆಲಸ ಮಲ್ಪೆರೆ ಅಲ್ಲ ಬರಿಯರ ಆಂಡ್ ತುಲ ಬರೊಂದುಲ್ಲಿರು. ಮಗೆ ಭಾರಿ ಸಂತೋಷಡುಲ್ಲಾರು ದಾನೆ ಪಪ್ಪ ಯಾನು ಡಿಗ್ರಿ ಪಾಸಾಯೆ ಇಂದೆ ಲಾಡು ಪಪ್ಪ. ಇದು ನಮ್ಮ ಭಾಗ್ಯ ದೇವರೇ ಅನುಗ್ರಹ ಕೃಷ್ಣ. ಅಮ್ಮ ಅಮ್ಮ ಪಪ್ಪ ಯಾನು ಎನ್ನ ಜೋಸ್ತಿನ ತೂಂದು ಬರ್ಪೆ ಕೃಷ್ಣ ಒಣಸ್ಮಾಲ್ತು ಪೋಲ ಮಗ ಆಯನ ಒಣಸ ಅದಗನೆ ಆತಂಡು ಆವಡ್ ಈ ರಾತ್ರಿ ಪಗೇಲಿಂದ ಎನ್ನಂತೆ ಮಗೆ ಓದಿಯೇನಾ ಒಣಸ್ಮಲ್ತೇನಾ ಸರಿ ನಿದ್ರೆ ಮಲ್ತೇನಾ ಇಜ್ಜಾ ಪಂಡದು ವ್ಯತೆ ಮಲ್ತೊಂದಿತ್ತಿನ ನಿನ್ನ ಮೋಣೇಡು ಇನಿ ತೆಲಿಕೆದ ಬೊಲ್ಪುನು ತುಯ್ಯರೆ ಮಸ್ತು ಖುಷಿಯಾವೊಂದು ಸೀತ ಈರ್ಲಾ ಮಗಕ ಬೊಡದ ರಾತ್ರಿ ಪಗೆಲ್ ಬೆಂದದು ತನ್ನ ಸರ್ವಸ್ವನಿ ತ್ಯಾಗ ಮಲ್ತರತ್ತೆ ಅವಂದು ಸೀತ ಆಂಡ ಈ ಮಾತಾ ಪೊಂಜೋಳೆಕ್ಕ ಬಂಗಾರು ಪದ್ದೋಯಿ ಸೀರೆಗ್ ಆಸೆ ದೀವಂತೆ ನಮ್ಮ ಮಗನ ವಿದ್ಯೆನೇ ಸರ್ವಸ್ವ ಪಂಡೊಂತು ಕಾಲಕಲೇನ ಮಹಾತಾಯಿ ಬಲೆ ಪೊಡ್ತಾಂಡು ಒಣಸ್ ಮಲ್ಪಲೆ ಯಾನು ಮೀಯೊಂದು ಬರ್ಪೆ ತಯಾರು ಮಾಡ. ಮಂದಿರಿ ಕಾರ್ಗು ಹೋಯ್ತನ ತರೆಕ್ ಬರ್ ಪೂಜಿಗೆ ತರೆಕ್ ಹೋಯ್ತನ ಕಾರ್ಗು ಬರ್ ಪೂಜಿಗೆ ಇಂಚಿನ ಸ್ಥಿತಿಡು ಇತ್ತಿನ ಈ ಸಂಸಾರ ಮಗಕ್ಕೆ ಕಲ್ಪರೆ ಪನೋಗು ತನ್ನ ಸರ್ವಸನುಲ್ಲ ತ್ಯಾಗ ಮಲ್ತಿನ ದಂಪತಿಲು ನನ ಮಗಕ್ಕೆ ಒಂಜಿ ಎಡ್ಡೆ ಕೆಲಸ ತಿಕ್ಕಣ ಅವೇ ನಮ್ಮ ದುಂಬುದ ಜೀವನಗುಲ ಆಧಾರ ಪಂಡದು ದೇವರೆಡೆ ನಟ್ಟೊಂದು ಇತ್ತಂಡ ನನೊಂಜಿ ಕಡೆ ಕೃಷ್ಣೆ ಕೆಲಸ ನಾಡೋಡು ಪನ್ಪಿನ ವಿಚಾರ ಮರೆತದು ಒಂಜಿ ಪೊನ್ನನ ಪ್ರೀತಿದ ಬಲೆಕ್ ಬೂರುದು ಪ್ರೀತಿ ವಿಚಾರನೇ ಆಯಗ ಮುಖ್ಯ ಆದ ಪುನಗ ಒಂಜಿ ದಿನ
ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇರೆನ ರಿಸಲ್ಟ್ ತೂದು. ಕಂಗ್ರಾಟ್ಸ್. ಥ್ಯಾಂಕ್ಸ್ ಬಾಬಾ, ಥ್ಯಾಂಕ್ ಯು ವೆರಿ ಮಚ್. ಯಾನ್ ಇರೆನಿ ಏತ್ ಲವ್ ಮಲ್ತೊಂದುಲ್ಲೆ ಗೊತ್ತುಂಡೆ. ಅಂದ್ ಹೆಂಗ್ ಗೊತ್ತುಂಡು, ಯಾನ್ಲ ಆತೆ ಲವ್ ಮಲ್ತೊಂದುಲ್ಲೆ. ನಮ್ಮ ಮುಲ್ಪ ಇತ್ತನ ಪ್ರಯೋಜನ ಇಜ್ಜಿ ಬಾಂಬೆಗ್ ಪೋಯಿ ಅಲ್ಪ ಜಾಬ್ ಆತನ ಬಿಸ್ನೆಸ್ ಮಲ್ಪುಗ ನಮಕ್ ಬಾಂಬೆನೇ ಸ್ವರ್ಗ. ಮದ್ಮೆ ಅಕ್ಕ, ವಿ ವಿಲ್ ಎಂಜಾಯ್ ದ ಲೈಫ್. ದಾದ ಪಾತಿರುವ ರೂಪ ಯಾನು ಒರಿಯ ಮಗೆ ಎಂಚಾಕ್ಲೇನ್ ಕುಡ್ದು ಬೋಪಿನ್ ಆ ತಂದೆ ನಮ್ಮಡ ದುಡ್ಡುಲ ಇಚ್ಚಿ ದಾದ್ ಪನ್ಪರ್ ನಿಕ್ಲೆಡ ರಡ್ಡ್ ಕಂಡ ಉಂಡು ಇಲ್ಲು ಉಂಡು ಪಂತರ್ ಅವೆನೊಂಜಿನ ಸೇಲ್ ಮಲ್ತದ್ ಓನ್ಲಿ 5 lakhs ಪತಂಬಲೆ. 5 lakhs ದಾದ ಪಾತಿರುಂದುಲ್ಲ ರೂಪ. ಯಾನಿರೇನ ಲವ್ ಮಲ್ತೊಂದುಲ್ಲೆ ಎನ್ನ ಲವ್ದೆ ಎದುರು 5 lakhs ಮಲ್ಲೆನಾ ಪ್ಲೀಸ್. ಓಕೆ ಓಕೆ, ಎಸ್. ಓಹ್ ಥ್ಯಾಂಕ್ ಯು, ಐ ಲವ್ ಯು. ಸಾಲ ಮೂಲ ಮಲ್ತದು ಮಗನ ಕಲ್ಪದು ಮಲ್ಲ ಮಲ್ತಿನ ಈ ಅಪ್ಪ ಅಮ್ಮಗ್ ಖಂಡಿತ ಒಂಜಿ ದಿನ ಮಗೆ ಇಲ್ಲನ ತೂವೇ ಪನ್ಪಿನ ಒಂಜಿ ಭರವಸೆ ದೀವೊಂದು ನಿಷ್ಠೆಡ್ ಬದುಕುನ ಈ ದಂಪತಿಲು ಮಗಕ್ ಎಡ್ಡೆ ಕೆಲಸ ತಿಕ್ಕು ಪನ್ಪಿನ ಆಸೆ ಆಕಾಂಕ್ಷೆ ಒಪ್ಪುನಗ. ಸೀತಾ, ಪೇಟೆಗೆ ಪೋಯಿನ ಕೃಷ್ಣ ನನಲ ಬೈಜೇನ ದಾದ ಮಲ್ತೊಂದುಲ್ಲೇನ ನನ್ನ. ಕೃಷ್ಣೆ ಕೆಲಸದ ಭಾಗ್ಯದಲ ಪಾತಿರುಡು ಬಂದು ಪೂತೆ ಎಡ್ಡೆ ಕೆಲಸ ತಿಕ್ಕಂಡ ಅವೇ ನಮ್ಮ ಭಾಗ್ಯ. ಬೆನ್ನಿ ಬೇಸಾಯ ಮಲ್ತೊಂದು ಜೋಕ್ಲಿನ ವಿದ್ಯಾಭ್ಯಾಸ ಮಲ್ಪುನ ಭಾರಿ ಕಷ್ಟನೇ ಆಂಡ ನಮ್ಮ ಸರ್ವಶುಲ್ನ ತ್ಯಾಗ ಮಲ್ತದು ಉರಿಯ ಮಗೆ ಕೃಷ್ಣನ ಓದೈನ ಭಾಗ್ಯ ನಂಕ ತಿಕ್ಕಣು ತುಳ. ದೇವರ ಪ್ರಸಾದನೇ ಈರನ ಶ್ರಮದ ಪ್ರತಿಫಲ. ನಮ್ಮ ಪ್ರಾಯದ ಪೊರ್ತುಗೂ ನಮ್ಮ ಮಗನೇ ನಂಗೆ ಆಧಾರತ್ತೆ. ಅಮ್ಮ ಅಮ್ಮ ಬಲ ಬಾಲೆ ದಾದಾಂಡ್ ದಲ ಕೆಲಸ ಆಂಡ ಮಗ ಅಂದು ಪೋಪ ಬೊಂಬಾಯ್ಡು ಒಂಜಿ ಎಡ್ಡೆ ಕೆಲಸ ತಿಕ್ಕುನಿಟ್ಟುಂಡು. ಬೊಂಬೈಗ್ ಮೂಲೆ ಎಡ್ಡೆ ಕೆಲಸ ತಿಕ್ಕುಜ ಕೃಷ್ಣ. ಇಜ್ಜಿ ಅಮ್ಮ, ಬೊಂಬಾಯ್ಡು ಎಡ್ಡೆ ಕೆಲಸ ಅಂಡ ಪಾಪ ಎಂಕ್ 5 ಲಕ್ಷ ರೂಪಾಯಿ ಬೋಡು. 5 ಲಕ್ಷ ರೂಪಾಯಿ ದಾದ ಮಗ ದಾದ ಪನ್ಪೈ ನಮಟೊಪ್ಪುನ ಒಂಜಿ ಪಾಕಿತಿ ಮಾರ್ಕಂಡ ಬುಕ್ಕೊಂಜಿ ತೀರ್ಥ ಬಯಲು ಕಂಡ ಅವೆಟ್ ಮಲ್ತಿನ ಪೆನ್ನಿ ಬೇಸಾಯಟು ನಮ್ಮ ಜೀವನ ಪೋಂದುಂಡಾತಿ. ಅಂದು ಬಾಲೆ 5 ಲಕ್ಷ ಒಲ್ಪಡ್ದು ಕೃಷ್ಣ. ಎನ್ನ ಜೀವನದ ಪ್ರಶ್ನೆ ಎಂಕ್ ಬೋಡಮ್ಮ, ಬಾಕಿತಿ ಮಾರು ಕಂಡ ಸೇಲ್ ಮಲ್ತದ ಕೊರ್ಲೆ. ದಾದ ಪನ್ಪ ಕೃಷ್ಣ, ಅವು ನಮ್ಮ ಹಿರಿಯರ ಬೈದ ಆಸ್ತಿ, ನಮ್ಮ ವಂಶಗೂ ಅಭಿವೃದ್ಧಿ ಆವೊಂದು ಪೋಡು ಮಗ. ಅಂಚಾಂಡ ತೀರ್ಥ ಬಯಲನ್ನು ಮಾರ್ದು ಕೊರ್ಲೆ ನಿಕ್ಲೆಗೆ ಯಾನು ಬೋಡಂಡ ಎಂಕ 5 ಲಕ್ಷ ರೂಪಾಯಿ ಬೋಡು. ನಮ್ಮ ಜೀವನೊಟು ಈತ್ತು ವರ್ಷ ಭಂಗ ಬತ್ತದ ಮಲ್ತಿನ ಒಂಜಿ ಆಸ್ತಿ ಪಂಡ ತೀರ್ಥ ಬಯಲ್ ಕಂಡ ಅವೇನು ಮಾರೋಡು ಪನ್ಪನಾಯಿ. ಅಂದೆ ಈರನ ಬೇನೆ ಎಂಕ ಅರ್ಥ ಆತಂಡು. ಜಾಗ ಮಾರುನ ಕಾಸಡು ಕೃಷ್ಣಗ ಒಂಜಿ ಎಡ್ಡೆ ಕೆಲಸ ತಿಕ್ಕುನುಂದಾಂಡ ಅವೇ ನಮ್ಮ ಮಲ್ಲ ಆಸ್ತಿ ಅತ್ತೆ. ಆಯ್ನೇ ನಮ್ಮ ಜೀವನದ ಆಧಾರ ಅತ್ತೆ. ಆವಾಡ್ ಸೀತಾ ಆವಾಡ್ ಈ ಪನ್ನ ಲೆಕ್ಕಣೆ ಮಲ್ಪೆ ಕೃಷ್ಣ ಯಾನು ವಿಲೇವರಿ ಮಲ್ತು ಕೊರ್ಪೆನಿಕ್. ಮಗಕ್ ಬೋಡಾದು ತನ್ನ ಜೀವನೊಡೆ ಮಲ್ತಿನ ಬದುಕನ್ನು ಮಾರ್ದು 5 ಲಕ್ಷ ಕೊರ್ತೇರು ಈ ದಂಪತಿಯರು. ಆಂಡ ಜವ್ವನದ ಮದಟ್ಟು ಒಂಜಿ ಪೊಣ್ಣನ ಪಿರವ ಪೋದು ಬಂಗಾರದ ಲಕ್ಕಂತಿನ ಈ ಅಪ್ಪ ಅಮ್ಮನ ಗೊಡವೆನೆ ಇಜ್ಜಾಂದೆ ಬೊಂಬಾಯಿ ಲೋಕೊಡು ಮರೆಯೊಂದುಲ್ಲೆರು ಈ ಜೋಡಿಲು. ಪೆದ್ದಿ ಅಪ್ಪೆಗ್ ತನ್ನ ಮಗನ ಬಗ್ಗೆ ರಾತ್ರಿ ಪಗೆಲಿ ಎನ್ನೊಂದು ಪುನಗ ಅಂದೆ ಮಗಕೊಂಜಿ ಫೋನ್ ಮಲ್ಪಲೆತ್ತ ಆಯಡ ಒಂಜಿ ಪುದುತ ವಿಷಯ ಪಾತಿರ್ಗ. ಅವಂದು ಎಟ್ಟೆ ಇಲ್ಲದ ಪೋದು ನಂಗೆ ಕಾಪಿನಂಚೆ ಇಲ್ಲೋ ಬೊಕ್ಕ ಪೊಣ್ಣು ಬಾಳೆ ಭಾರಿ ಎಡ್ಡ ಗುಣತ್ತಾನ್ ಪಂಡೊಂದುಲ್ಲೇರು ಅವು ಏನ್ ಫೋನ್ ಮಲ್ತು ಕೊರ್ಪೆ. ಹಲೋ ಹಲೋ, ಏರು ಕೃಷ್ಣನಾ? ಅಂದು ಪಾಪ ಯಾನು ಕೃಷ್ಣ ಪಾತಿರ್ನು. ಎಂಚೋಲ್ಲ ಮಗ, ನಿನ್ನ ಅಮ್ಮಗ ಪಾತೆರೋಡಿಗಿಂದ ಕೊರ್ಪೆ. ಹಲೋ ಬಾಲೆ ಎಂಜುಲ್ಲ ಮುಂಬೈದ ಒಣಸ್ ಮಾತ ಸರಿ ಆಪುಣತ್ತ
ಪೊರ್ತು ಪೊರ್ತುಗ ಸರಿ ಒಣಸ ನಿದ್ರೆ ಮಲ್ಪೋತ ಮಗ ದಾಲ ತೊಂದರೆ ಇಚ್ಚಮ್ಮ, ದಾಲ ತೊಂದರೆ ಇಚ್ಚಿ. ಕೃಷ್ಣ ನಿಕ್ಕ ಪ್ರಾಯ ಒಂದು ಬರ್ತನ ತುಲ ಎಂಕ್ಲೊಂಜಿ ಎಡ್ಡೆ ಇಲ್ಲದ ಪೊಣ್ಣು ತೂತ ನಿಕ್ಕ ಮದ್ಮೆ ಮಲ್ಪೊಡೊಂದು ದಾದ ಪನ್ಪರಮ್ಮ ಎಂಚ ಪನೋಡು ಪಂದಿ ಹೆಂಗ್ ಗೊತ್ತ ಒಂದಿಚ್ಚಿ ಎಂಕ್ ಎಂಕ್ ಮದ್ಮೆ ಆತಂಡು, ಎಂಕ್ ಮದ್ಮೆ ಆತಂಡು, ಎಂಕ್ ಮದ್ಮೆ ಆತಂಡು. ಆ ದಾದಾ ದಾದಾ ತನ್ನ ಒರಿಯ ಮಗನ ಮದ್ಮೆ ಪೊರ್ಲೊಡು ಮಲ್ಪೊಡು ಐತ ಭಾಗ್ಯ ತಂಕ್ ಉಪ್ಪುನ ಕಡೇತ ಹಕ್ ದಿನ ರಾತ್ರಿ ಕನಗಟ್ಟೊಂದು ಇಂಚಾವಡು ಅಂಚಾವಡು ಪಂಡದು ಕಾತೊಂದಿತ್ತಿನ ಅಪ್ಪೆ ಅಮ್ಮಗ್ ಆಕಾಶನೇ ತಿರ್ತು ಬೂರುಲ ಕಾಂಡು ಭೂಮಿಯೇ ಅಡಿಮೇಲಾಂಡು ಜೀವನೊಡಿತ್ತಿನ ಆಸೆ ಆಕಾಂಕ್ಷೆಲ ಮಾಯಾದು ಪೋಂಡು ಈ ಅಪ್ಪ ಅಮ್ಮಗ್ ದಾದ ಮಲ್ಪಡ ಬಂದು ಅರ್ಥ ಅವಂದೆ ಸುಮಾರು ದಿನ ಬಂಜಿದ ಬಡವು ಕಣ್ಣದ ನಿದ್ರೆ ಇಜ್ಜಾಂದೆ ಎಂಚ ದಿನದೆತ್ತೇರ ಅಂದೆ ಮಗರ್ ತೂವಂದೆ ಸುಮಾರು ವರ್ಷ ಆಯ್ಲೆಕ್ಕ ಒಂದುಂಡು ಹೊರ ಫೋನ್ ಮಲ್ತದ ಕೊರ್ಲೆತ್ತೆ ಎಂಚಿನ ಸುಮಾರು ವರ್ಷ ಆನಿತ ಲೆತ್ತಂಡ ಬರ್ಪೇನ ಐಜ್ಜ ಆಯ್ನೆ ನಂಕ ಆಧಾರತ್ತೆ ಬೇತೆ ಏರು ಉಂಡು ನಂಕ ಆವಡ್ ಯಾನ್ ಫೋನ್ ಮಲ್ತು ಕೊರ್ಪೆನಿಕ್. ಹಲೋ ಹಲೋ ಯಾನ್ ಬಾಲೆ ನಿನ್ನ ಅಮ್ಮ ಒರ ನಿನ್ನನ್ ತೋಡೊಂದುಂಡು ಮಗ ಬರ್ಪನಾ ಯಾನು ಇತ್ತೆ ಒಂತ ಬಿಸಿ ಇಲ್ಲಮ್ಮ, ಬರ್ಪಿ ವರ ಬರ್ಪೆ. ಆವ್ ಮಗ ಬಲೆ ಬಲೆ ಆಂಡತ್ತ ಬರ್ಪೆ ಎತ್ತ ನನ್ನ ದಾಯಿ ನಿಕ್ಕಿ ವ್ಯತೆ ಪನ್ ಈ ದಂಪತಿಲೆಗ್ ದಿನ ಪೋಯ್ಲಕ್ಕನೆ ಜೀವನದ ಶಕ್ತಿ ಕುಂದೊಂದು ಇಂಚಿಗೆ ದೂರ ಅಂಚಿಗೆ ಮುಟ್ಟ ಪನ್ಪಿಲಕ ಅದಗದಗ ಮನಸ್ಸದ ಕುಟ್ಟೊಂದು ಮಗೆ ಇನಿ ಬರ್ಪೆನಾ ಎಲ್ಲೆ ಬರ್ಪೆನಾ ಪಂಡದು ಕಾತೊಂದು ಉಪ್ಪುನ ಪೊರ್ತುಡು ಅಮ್ಮ ಎಂಚೊಲ್ಲಾರೀರು ಬಲೆ ಮಗ ಬಲೆ ಬಲೆ ಅಪ್ಪೆ ಬಲೆ ಎಂಚು ಉಲ್ಲಾರ ಮಗ ಎಂಕುಲು ಸೌಖ್ಯ ಇಲ್ಲಮ್ಮ, ನಿಕ್ಕುಲು ಎಂಚೊಲ್ಲಾರು? ಎಂಕುಲಿಂಚ ಉಲ್ಲ ಮಗ ನಿನ್ನ ವ್ಯತೆ ದೆತ್ತದು ನಿನ್ನ ವಿಷಯಟೇ ಸೀತೆನ ಅವಸ್ಥೆ ಇಂಚಾಣ್ ಮಗ ಎಂಚಿನ ಪನ್ಪಿನಿ ಪನ್ ಆವಡ್ ನಿಕ್ಲ ಮಾತ ಎಡ್ಡೆಡಿತ್ತನ ಯಾವ ಒಂಜಿ ಪಾತೆರ ಪಂತು ಅಂಡ ಎಂಕ್ಲನಿ ಮದ್ಮೆ ಮಲ್ತು ಕೊಡ್ತು ಅತ್ತ ನಿಕ್ಲೆಗ್ ಅವು ಮಾತ ಬುಡ್ಲೆ ಎಡ್ಡೆಡುಪ್ಲೆ ಮಗ ನಿಕುಲ್ ಮೂಲೆ ಉಪ್ಲೇತ ಮಗ ನಿನಾಟ ಒಂಜಿ ಪಾತೆರ ಪನೊಡು ಪಣದು ಎಂಕ್ಲು ಲೆತ್ತಿನಿ ಮಗ ದಾದಾಂಡು ಪಪ್ಪ ಪನ್ಲೆ ದಾದಾಂಡು ಮಗ ನಿನ್ನ ಅಪ್ಪೆಗ್ ಹುಷಾರಿಚ್ಚಿ ಇಂಚಗ್ ಅಡ್ಡ ಬೋರಿಯಲ್ ಡಾಕ್ಟರ್ ಡೇಲ್ ಎತ್ತೊಂದು ಪೋಯೆ ಒಂಜಿ ಸುಮಾರು ನಮ್ನೆತ ಟೆಸ್ಟ್ ಮಲ್ತೇರು ಒಂಜಾತ ನೆತ್ತಿರ್ತಿತ್ತೇರು ಅಲ್ಲಿ ಏರೆಗ್ಲೊಂಜಿ ಹಾಲು ಮಲ್ತಿನ ಅಲ್ಲತ್ತು ಮಗ ದೇವೇರು ದಾನ್ನ ಅಗ್ನಿ ಪರೀಕ್ಷೆ ಮಲ್ತೊಂದುರ್ಲೇರು ದಾದಾಂಡು ಪಪ್ಪ ಪನ್ಲೆ ದಾದಾಂಡು ದಾದನ್ ಪನ್ಪಿನಿ ಮಗ ದಾದನ್ ಪನ್ಪಿನಿ ಪನು ನಿನ್ನ ಅಪ್ಪೆಗೆ ಕ್ಯಾನ್ಸರ್ ಮಗ ನಿನ್ನ ಅಪ್ಪೆಗೆ ಕ್ಯಾನ್ಸರ್ ಕ್ಯಾನ್ಸರ್ ಎಂಚಿನ ಪನ್ಪರ್ ಪಪ್ಪ ಅಮ್ಮಗ ಅಂದ ಮಗ ಅಡ ಡಾಕ್ಟರ್ ಪಂತೇರು ದಾಲ ವ್ಯತೆ ಮಲ್ಪೊಡ್ಚಿ ಬಂಡದು ಐಕ್ ಮರ್ತ ಮಲ್ತಂಡ ಗುಣ ಆಪಣೊಂದು ಧೈರ್ಯ ಕೊಡ್ತೇವೆ ಆಂಡ ಐಕ್ ಆತ ಈತ ದುಡ್ಡು ಬೋಡು ನಿಕ್ ಗೊತ್ತುಂಡು ಎಂಕ್ಲೇಡ ಎಂಚಿನ ಉಂಡು ಮಲ್ಪ ತುಳ ಮಗ ಈ ಎಂಕ್ಲೇನ ಆಧಾರತ್ತ ಏತ್ ಖರ್ಚಾವುಗೆ ಪಪ್ಪ? ಕ್ಯಾನ್ಸರ್ ಕ್ಯಾನ್ಸರ್ ಪಂಡ ಗಾನ್ ಕೇಸ್ ಐ ಖರ್ಚು ಮಲ್ಪಿನ ದಾಲ ಪ್ರಯೋಜನ ಇಜ್ಜಿ ವೇಸ್ಟ್ ಬುಡ್ಲೆ ಇನಿಯ ಎಲ್ಲನ ಆತೇ ದಿನ ಡೋಂಟ್ ಸ್ಪೆಂಡ್ ಹೇ ಎಂಚಿನ ಪಾತಿರುವ ಅಂದೆ ಉಂದೆಕ್ಕ ನಮ್ಮನ್ಲೆತ್ತೀನಿ ಕಾಲಿ ನೀರಿಗೆ ಹೋಮದಿಲೆಕ ಪೊಕ್ಕಡೆ ಖರ್ಚು ಮಲ್ಪೊಡ್ಚಿ ಬಲೆ ಪೊಯ್ ಬರ್ಪರ ಇಜ್ಜ ಯಾನ್ ಪೊಪ್ಪೆ ಹಾ ಪೋಪರ ಪೋಪುಲ್ಲರ
ಅಪ್ಪೆ ಪಂಡ ದೇವರೆಂದು ನಮ್ಮೊಂದು ಬತ್ತಿನ ಈ ಜಗತ್ತಿಡು ಪೆದ್ದಿ ಅಪ್ಪೆನ ಜಕ್ಕೇಳ್ಡೆ ಮಲ್ಲ ಆಯನ ಕೃಷ್ಣೆ ಆಯನ ಏಳಿಗೆನೆ ತನ್ನ ಸರೋಸಲ ಪಣ್ಣೊಂದಿತ್ತಿನ ಈ ದಂಪತಿಯರು ಆಂಡ ಪ್ರಾಯದ ಮದಟ್ಟು ಪ್ರೇಮದ ಬೊಲ್ಪುಡು ಅಪ್ಪ ಅಮ್ಮನ ಬೇನನ್ನು ತುವಂದೆ ತಿಕ್ಕಿನ ಬೊಡೆದಿನ ಪ್ರೇಮ ಸಾಗರಡು ಒಚ್ಚೊಂದು ಪೋಯೇ ಕೃಷ್ಣೆ ನಿಷ್ಠಾವಂತ ರಾಮಣ್ಣೆ ತನ್ನ ಬಂಗಾರದಂಚಿನ ಬೊಡೆದಿನ ಸೀಕಿನ ಗುಣ ಮಲ್ಪೋಡು ಪಣ್ಣದು ಬಾಕಿತಿ ಮಾರು ಕಂಡೋನು ಮಾರಿಯರೆ ಮನಸ್ಸು ಗಟ್ಟಿ ಮಲ್ಪುವೆರು ಕ್ಯಾನ್ಸರ್ದೊಟ್ಟಿಗೆ ಹೋರಾಟ ಮಲ್ತೊಂದುಪ್ಪಿನ ಸೀತಕ್ಕ ತನ್ನ ಕಂಡನಿನ ಜೀವನನ ಎಡ್ಡೆಡೆ ಪೋಡು ಪಣ್ಣದು ಬಾಕಿತಿ ಮಾರು ಕಂಡ ಮಾರೋಡ್ಚಿ ಪಣ್ಣದು ವಿನಂತಿ ಮಲ್ಪುವೆರು ಬುಡದಿನ ಜೀವ ಒರಿಪವನ ತನ್ನ ಧ್ಯೇಯ ಪಂಡದು ಸಮಾಜದ ಗಣ್ಯ ವ್ಯಕ್ತಿ ಕುಂಜಾಣ ಪಟ್ಲೇರಿಗೆ ಮಾರ್ದು ಮರ್ದು ಮಲ್ಪುವೇರು ಡಾಕ್ಟರ್ ಪನ್ಪೇರು ಇರನ ಬುಡದಿ ಪೂರ್ತಿ ಗುಣ ಆಯರು ಇಂದು ಇರನ ಮಲ್ಲ ಭಾಗ್ಯ ಅಂತ ಈ ದಂಪತಿಯರು ಮಲ್ತಿನ ಪುಣ್ಯದ ಕೆಲಸಗೂ ತಿಕ್ಕಿನ ಪ್ರತಿಫಲ ಸತ್ಯ ಧರ್ಮ ನಿಷ್ಠೆಗೆ ದೇವರ ಅನುಗ್ರಹ ಏಪಾಲ ಉಂಡು ಪನ್ಪಿನೆಕ್ ಒಂದುವೇ ಒಂಜಿ ಉದಾಹರಣೆ ಅಂಚನೆ ಬಂಗಾರದ ಅಂಚಿನ ಕುಂಜನ ಪಟ್ಲೇರು ಈ ದಂಪತಿಯರ್ನ ಸ್ಥಿತಿ ತೂದು ರಡ್ಡೆ ಕಂಡಲ್ಲ ಬೆನ್ನಿ ಬೆನ್ನಿಯರೆ ಮೂಲ ಗೇಣಿಗೆ ಕೂರ್ಪೇರು ಅವೇಕ ಪನ್ಪುನಿ ಸತ್ಯ ಧರ್ಮದ ಸಾದಿಡ ನಡತಂಡ ಪೋಯಿನ ಆಸ್ತಿ ಬದುಕಲ ಪಿರ ತನ್ನ ಕೈ ಸೇರುಣು ಪನ್ಪನೆಗೆ ಈ ದಂಪತಿಯರೇ ಸಾಕ್ಷಾಧಾರ ಆಂಡ ಅನ್ಯಾಯ ಪಾಪ ಮಲ್ತಿನಕ್ಲೆಗೆ ಐತ ಪ್ರತಿಫಲ ತಿಕ್ಕುಂಡ ಅಂದು ಖಂಡಿತ ತಿಕ್ಕುಂಡು ತೂಲೆ ಸೀತಾ ಓ ಸೀತಾ ಬೇಗ ಬರ್ಪಣ ಬಲ ಬಲ ಪೂಜೆಗೆ ಕೊಡ್ತಾ ಒಂದು ಆಂಡಿ ಆಂಡ್ ಬರ್ಪೆ ಅರೇ ಅರೇ ಇನ್ನಿ ಸೂರ್ಯ ಪಡ್ಡೋಯ್ತು ಮೂಡಿನ ದಾನೆ ಬಲೆ ಮಗ ಬಲೆ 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 ಓಡೆಗೆ ಬರ್ಪಿನಿ ಆನಿ ಈ ಹುಷಾರ್ಜಿ ಪಂಡದು ವಾಪಸ್ ಪೋಯರತ್ತ ಇತ್ತದಾನೆ ಜೀವಡು ಉಳ್ಳೇರ ಇಜ್ಜ ಅಂದತ್ತು ಎರಬೈದಿನಿಯಾ ಅಮ್ಮ ಮಾಪ್ ಮಲ್ಪುಲೆ ಎಂಕ್ಲೆಗ್ ಗೊತ್ತಾಂಡು ಮಲ್ಲ ತಪ್ಪು ಮಲ್ತತ ಪಂಡದು ಆಂಡ ಐಕೆ ಎಂಕ್ಲೆಗ್ ಮಲ್ಲ ಶಿಕ್ಷಣ ಕೊರುತ್ತೇರು ದೇವೇರು ಅನ್ಯಾಯೋಡು ನಡತಿನ ಎಂಕ್ಲೆಗ್ ಗೆಂಡದ ಸಾಧನೆ ಕೊರಿಯರು ಪಪ್ಪ ಮಾಪ್ ಮಲ್ಪುಲೆ ನಿಕ್ಲು ಬೈದಿನ ಸಾದೇಡು ಪೆರಪೋಪಿನನೆ ಎಡ್ಡೆ ಇಂದು ಎಂಕ್ಲೇನೆಲ್ಲ ಪೊಲೆ ಪೊಲೆ ಪಪ್ಪ ಅಂಚ ಪನಡೆ ಎನ್ನ ಅವಸ್ಥೆ ತೆರೆಯುನ್ಲೆ ಪಪ್ಪ ಎನ್ನ ಅವಸ್ಥೆನ ತೆರೆಯುನ್ಲೆ ಹಾ ಓ ಮಾತ ಯಾನ ಆನಿಯೇ ತೆರೆಯೊಂಡದನೆ ಅಂಚತ್ತು ಪಪ್ಪ ಹಿರಿಯರನ್ನು ತಂಕದ ಪೋಯಿನೇಕ ತಿಕ್ಕಿನ ಶಿಕ್ಷೆ ಶಿಕ್ಷೆ ಎನ್ನ ಬುಡಿದಿಗೆ ಕ್ಯಾನ್ಸರ್ ಪಪ್ಪ ಕ್ಯಾನ್ಸರ್ ಪಪ್ಪ ಕ್ಯಾನ್ಸರ್ ದಾನೆ ಬಂಡ ಕ್ಯಾನ್ಸರ್ ಕ್ಯಾನ್ಸರ್ ಯಾಲ್ನ ರಡ್ಡ ಇಂಗ್ಲಿಷ್ ಶಬ್ದ ಕಲ್ತೆ ಕೃಷ್ಣ ಅವು ಗಾನ್ ಕೇಸ್ ಅವೆಕ್ ಮಾತ ಖರ್ಚಿ ಮಲ್ಪಿನ ಧಾಲ ಪ್ರಯೋಜನ ಇಜ್ಜಿ ವೇಸ್ಟ್ ತುಲ ವೇಸ್ಟ್ ಇನಿ ಆ ಎಲ್ಲೆನ ಆತಿದಿನ ಡೋಂಟ್ ಸ್ಪೆಂಡ್ ಡೋಂಟ್ ಅಂದೆ ಅಂಚ ಪನೋಡ್ಚಿ ಅಯ್ಯೋ ಬಾಲೆ ಕ್ಯಾನ್ಸರ್ಗೆ ಆಲ್ ನಮ್ಮ ಮರ್ಮಲಾಂಡಲ ನಮ್ಮ ಮಗಲ್ಲೇ ಕತ್ತೆ ಆನಿ ನಿನ್ನ ದಾದ ಪಂಡಲ್ ಕಾಲಿ ನೀರುಗು ಹೋಮದಿ ಲೆಕ್ಕ ಪೊಕ್ಕಡೆ ಖರ್ಚಿ ಮಲ್ಪೋಡ್ಚಿ ಪಂಡದು ಪಾಯಲತ್ತ ಪಾಯಲತ್ತ ಉಂತುಲೆ ಮಗ ಉಂತುಲೆ ಯಾನ್ ಒಂಜಿ ಅಪ್ಪೆ ಎಂಕ ಮರ್ಮಲ್ಲ ಬೇತೆತ್ತು ಮಗಲ್ಲ ಬೇತೆತ್ತು ನಿಕ್ಲೆನ ಬೇನೆನ ತಡೆಯುನ್ನ ಶಕ್ತಿ ಏನಡ ಇಜ್ಜಿ ಮಗ ಬಲೆ ಎಂಕ್ಲೆನ ಸರ್ವಸ್ವನ್ಲ ಅಡೋದಿ ದಾಂಡಲ ನಿನ್ನ ಸೀಕನ ಗುಣ ಮಲ್ಪುಗ ಮಗ ದೇ ಎನ್ನ ಸರ್ವಸ್ವಲ ಬಾಲ್ಯದ ಸೀಕನ ಗುಣ ಮಲ್ಪುಗ ತೆರಿಯಾಂತೆ ಮಲ್ತಿ ತಪ್ಪುಗು ಪಶ್ಚಾತ್ತಾಪ ಮಲ್ತದು ಇತ್ತೆ ಅವೇನು ತಿದ್ದೊಂತು ನನ್ನ ಮಾತೇನಲ ಜೀವನ ಸುಕೋಡು ಪೋವಡು ಪಣದು ನಮ್ಮ ಆ ದೇವರಡ ನಟುನ್ಗ ಅಂದ ಸೀತ ಅಂದ ಜೋಕ್ಲು ತಪ್ಪು ಮಲ್ತೇರು ಪಣದು ಅಕ್ಲೇನು ದೂರ ಮಲ್ಪಿನ ತಪ್ಪು ಹಿರಿಯರಾಯನ ನಮ ಬುದ್ಧಿ ಪಂಡದು ಅಕ್ಲೇನು ವಿಶ್ವಮಾನವ ಮಲ್ಪನವು ನಮ್ಮ ಕರ್ತವ್ಯ ಅಪ್ಪೆನ ಸ್ಥಾನ ಏತೊಂಜಿ ಶ್ರೇಷ್ಠವಾದುಂಡು ಪಂಡದು ಈ ಮಾತಾಯಿನ್ ತೂತು ಈ ಸಮಾಜ ತರೆತಗ್ಗಾತು ನಮಿಸವಡು ದೇವಲೋಕುಡು ದೇವತೆ ಆತು
ಭೂಲೋಕುಡು ಅಪ್ಪೆ ಆತು ಇಡೀ ಪ್ರಪಂಚನೇ ಆರಾಧಿಸವನ ತೀವಿ ಪ್ರೀತಿತ ಬಂಧುಳೆ ಒಂಜಿಗಳಿಗೆ ಮಾತೆರ್ಲ ಲಕದೊಂತದು ಪೆದಿಯಪ್ಪೆನು ಮನಸಾರೆ ಎನ್ನುಕ ಅಪ್ಪೆನ ತ್ಯಾಗಗೂ ತರೆತಗ್ಗಾತು ನಮಿಸಕ ಅಪ್ಪೆನ ಸೇವೆ ಆತನ ಆರಿನಲ್ಲಿ ಕೊಡು ಸಮಾಜದ ಸೇವೆ ಮಲ್ಪಿನ ಯೋಗ ನಮ್ಮ ಪಾಲುಗು ಬರಡ ಆರೆನ ಆಶೀರ್ವಾದ ಪಡೆವಂತು ಸುಖ ಸಂತೋಷದ ತೊಟ್ಟಿಲ್ದು ಒಚ್ಚೊಂದು ಸಮಸ್ತೆರೆಗ್ಲ ಬಂಗಾರ್ ಜೀವನ ಆವಡ ಪಡೆದು ದೇವೆರಡ ಪ್ರಾರ್ಥಿಸಕ ಅಪ್ಪೆನ ತ್ಯಾಗುಗೂ ನಮನ ಜೈ ವಿಶ್ವ ಜೈ ವಿಶ್ವ ನಿಕಲಿಗೆ ಖುಷಿ ಕೊಡ್ತುನಂದಾಂಡ ದಯದಿದವರ ರಡ್ಡು ಕೈನ ಒಟ್ಟು ಕೋಡ್ಯಾಲೆ ಇಕ್ಕೈ ತಾಟಿ ಕಲಾವಿದರೇ ಕೊರ್ಪಿನ ಮಮಲ್ಲ ಮಾನದಿಗೆ ಅಪ್ಪೆನ ತ್ಯಾಗ ತನ್ನ ಸರ್ವಸ್ವಲ ಜೋಕುಲೆಗಾದು ಅಕಲೆಗೆ ಬೋಡಾದ ತ್ಯಾಗ ಮಲ್ತಿನ ಪೆತಿ ಅಪ್ಪೆ ಸೀತಕ್ಕನ ಪಾತ್ರುಡು ಶ್ರೇಷ್ಠ ನಟಿ ಶ್ರೀಮತಿ ಸುವರ್ಣ ಸತೀಶ್ ಒರಿಯ ಮಗೆ ಎಡ್ಡೆ ಕಲ್ತದ ಪ್ರಾಯದ ಮದಟ್ಟು ಪ್ರೀತಿದ ಬೊಲ್ಪುಡು ಜೀವನನೇ ಹಾಲು ಮಲ್ತೊಂದು ಕೂಡ ಹಿರಿಯಾಕಲ್ನ ಆಶೀರ್ವಾದಗೂ ತರೆತಗ್ಗಾಯಿನ ಕೃಷ್ಣನ ಪಾತ್ರುಡು ಅಭಿನ ಮಲ್ದಿನಾರು ಕಲಾ ರಸಿಕೆ ಶ್ರೀ ಸಂಪತ್ ಶೆಟ್ಟಿ ಪ್ರಾಯದಿಂಜಿನ ಪೊರ್ತುಡು ಪ್ರೀತಿಯ ಸರ್ವಸಂದ್ ಎನ್ನದು ಹಿರಿಯ ಕಲೆಗೆ ಬೆಲೆದಾಂತಿನ ಬೆಲೆ ಕೊರಂದಿನ ಆ ರೂಪನ ಪಾತ್ರುಡು ಅಭಿನ ಮಲ್ದಿನಾರು ಕಲಾ ಪ್ರತಿಭೆ ಶ್ರೀಮತಿ ಸುರೇಖಾ ಸಂಪತ್ ಶೆಟ್ಟಿ ನಿಕಲೆಗೆ ಅರ್ಥ ಆದ ಪರ್ಯಾವು ನಿಜ ಜೀವನಡ್ಲ ಹಾಕಲು ಕಂಡನಿ ಬಡಿದಿ ತೋಕರು ಗುತ್ತದ ಸಂಪತ್ ಶೆಟ್ಟಿ ಅಂಚನೆ ಸುರೇಖಾ ಮುಕುಲಿತೆ ದುಬೈ ಡೋಲ್ ಎರಡಲ ಅಲ್ಪ ತುಳು ಬದುಕನ ತುಳುತ್ತ ಕಲಾ ಸೇವನ್ ಮಲ್ತೊಂದಲ್ಲ ರಂಚನೆ ಈ ನಾಟಕಕ್ಕೆ ಕಂಚಿತ ಸೊರಟ್ಟು ಸುರು ನಿಡಿಕೊರ್ನ್ಯಾರು ಸರ್ವೋತ್ತಮ್ ಶೆಟ್ರು ಅರೆಗ್ಲ ಈ ಪೊರ್ತುಡು ಸೊಲ್ಮೆನ ಸಂದ ಒಂದಲ್ಲ ಅಂಚನೆ ತನ್ನಡ ದಾಪಿನ ರೀತಿಡು ಈ ಎಲ್ಲಿ ನಾಟಕಕ್ಕೂ ಸಹಕಾರ ಕೊಡ್ತಿನಕಲು ಡಾಕ್ಟರ್ ಹರ್ಷ ರೈ ಶ್ರೀ ಎಂ.ಆರ್. ಜಯಕುಮಾರ್ ರೈ ಸ್ನೇಹಿತ್ ಕೃಷ್ಣಪ್ಪ ಬಕ್ಕ ಕೂಟದಕಲು ಅಕಲೆಗ್ಲ ಈ ಪೊರ್ತುಡು ಸೊಲ್ಮೆನ ಸಂದ ಒಂದಲ್ಲ ಅಪ್ಪೆ ಪಂಡ ದೇವರೆಂದು ನಂಬೊಂದು ತನ್ನಡ ದಾಪಿನ ಸೇವೆ ಮಲ್ತೊಂದು ಅಪ್ಪನ ತ್ಯಾಗನು ಸಮಾಜಗೂ ತೆರಿಪೋಡು ಪಂಪಿನ ಮಲ್ಲ ಅಂಗಲಪ್ಪದೊಟ್ಟುಗು ಅದಿಟ್ಟಿಡು ಕಥೆ ಸಂಭಾಷಣೆ ಬರೆದು ನಿರ್ದೇಶನ ಮಲ್ತದು ಅಭಿನಲ ಮಲ್ದಿನಾರು ಅದ್ಭುತమైన ಶ್ರೇಷ್ಠ ಹವ್ಯಾಸಿ ಕಲಾವಿದೆ ಶ್ರೀ ಮಿತ್ರಂಪಾಡಿ ಜಯರಾಮ್ ರಾಯ್ ಅಬುದಾಬಿ ಮಲ್ಲ ತಾಟಿ ಪಡ ಬಂದಲೆ ಇರುವ 22 ನಿಮಿಷೊಡೆ ಅಪ್ಪನ ಅಂಚನೆ ಅಮ್ಮೆರ್ನ ತ್ಯಾಗದಾದ ಹಿರಿಯಾಕಲ್ನ ಆಶೀರ್ವಾದದ ಬಲದಾದ ಸತ್ಯ ಧರ್ಮ ನ್ಯಾಯ ನಿಷ್ಠಗೂ ವಾ ಪೊರ್ತುಡ ಬೆಲೆ ತಿಕ್ಕೊಂಡು ಎಂಚೆ ತಿಕ್ಕೊಂಡು ಪಂಪಿನೇನು ನಾಟಕದ ಹೊರಡು ತೆರಿಪ ಅದು ಕೊಡ್ತೇನೆ ಅಕಲೆಗೆ ವಿಶ್ವ ತುಳುವೆರಾಯನ ಬದಿಯಡ್ಕ ಸಮಿತಿದ ಪರವಾದ ಮಾತಾ ಕಲಾವಿದರನ ಪರವಾದ ಕಲಾಭಿಮಾನಿಲ ಪರಾದ ವಿಶೇಷವಾದ ತುಳುವೆರನ ಪರಾದ ಎಡ್ಡೆಪ್ಪುದ ನುಡಿನ ಕೊರೊಂದು ನೆಂಪದ ಕಾಣಿಕೆದ ಒಟ್ಟುಗೋ ಮಾನಾದಿಕೆ ಮಲ್ತಂದುಲೇರು ಸಮಿತಿದ ಗೋರ್ಕಾರೆ ಸರ್ವೋತ್ತಮ ಶೆಟ್ಟಿ ಅಂಚನೆ ಮಾನಾದಿಕದ ಗೋರ್ಕಾರೆ ಶ್ರೀ ಧರ್ಮಪಾಲ್ ಯೋ ದೇವಾಡಿಗ ಅಂಚನೆ ನಿಟ್ಟೆ ಶಶಿಧರ್ ಶೆಟ್ರು ಮಕ್ಕಳು ಸೇರೊಂದು ಕೂಡ ಮಾತಿರಕಲು ಸೊಲ್ಮೇಲ್ ಬಂದು ಕೂಡ ಸರ್ವೋತ್ತಮ ಶೆಟ್ಟಿ ರಡ್ಡು ಬಾತಾರೆ ಫಿಲ್ಮ್ ಉಳ್ಳರು ಕನ್ನಡ ಫಿಲ್ಮ್ ಮರಣಿ ಒವ್ವೇ ಒಂಜಿ ಕನ್ನಡ ಆರ್ಟಿಸ್ಟ್ ಇಜ್ಜರ್ ಬಂದ್ಕಿನ ಆರೆಗೊಂಜಿ ಹಠಾತ್ ಒಂಜಿ ಕಾಲ್ ಬತ್ತ ಸದ ಆರು ಅವೇನು ಪೋದು ಒಂಜಿ ವಾರಡು ಮುಗಿತು ಬದರು ಬೆಸ್ಟ್ ಆಕ್ಟಿಂಗ್ ಮಲ್ದರ್ಗೆ ಯಾರು ಆ ಪ್ರೊಡ್ಯೂಸರ್ ಪನೋತ್ತರು ಡೈರೆಕ್ಟರ್ ಪನೋತ್ತರು ಅಂಚನೆ ಸಂಪತ್ ನಿಗಲೆ ಗೊತ್ತುಂಡು ಆ ಸಂಘಟಗೆ ಮಲ್ಲ ಎಡ್ಡೆ ವಾಗ್ಮಿ ఆయన ಬಿಡದಿ ಸುರೇಖ ಅಲ್ಲ ಒಂಜಿ ಬ್ಯಾಂಕೆಟ್ ಕೆಲಸ ಮಲ್ತೊಂದು ಸುರೇಖ ದುಬೈಡ್ ಮೊಗಲು ಮಾತ ದುಬೈಡ್ ಬೋದರು ಈ ನಾಟಕ ಮಲ್ಪರಸಾದ ಬೋಜಿನಗಳು ಮೊಗಲೆ ಕುಡನ್ ಚಪ್ಪಾಳ ದಾದಿದ್ದು ದಿವಾಕರ್ ಶೆಟ್ರು ಬೊಕ್ಕ ಪ್ರಭಾಕರ್ ಶೆಟ್ರು ರಡ್ಡು ಮೆಗ್ಗೆಪಲೆಯಾಗುಲು ದುಬೈಡ್ ವಿಜಯ ಫ್ಯಾಷನ್ ಪಂಪಿನ ಬಾರಿ ಮಲ್ಲ ಒಂಜಿ ಟೈಲರಿಂಗ್ ಬಿಸ್ನೆಸ್ ಮಲ್ತೊಂದು ಉಂದೇ ಊರ್ಡು ಪುಟ್ಟಿನಗುಲು ಉಂದೇ ಊರ್ಡು ಪುಟ್ಟದು ಬಲತಿನಗುಲು ದಿವಾಕರನ್ನೇ ಬೊಕ್ಕ ಪ್ರಭಾಕರನ್ನೇ ನಮ್ಮ ಕಾರ್ಯಕ್ರಮ ಇನಿ ಬೈದ ವಿಶ್ವ ತುಳು ಆಯನದ ಪರವಾದ ಅರೆಗೆ ನಮ್ಮ ಮಾನದಿಗೆ ಒಳ್ಳೆ ಮೊಮೆಂಟ್ ಧನ್ಯವಾದ ದಿವಾಕರಣ್ಣ ಪ್ರಭಾಕರಣ್ಣ ಸುನೀತಾ ಧನ್ಯವಾದ ಧನ್ಯವಾದ ಧರ್ಮಬಲ್ ದೇವಡಿಗರೆ